ವಿಷಯ ಏನಪ್ಪ ನಮ್ಮತ್ತೆ ನಮ್ಮ ಊರದ ಜಾತ್ರೆಗೆ ಬಂದಿಲ್ಲ ನಮ್ಮ ಒಟ್ಟಿಗೆ ಸ್ಪೆಷಲ್ ಗೆಸ್ಟ್ ಬೈದಿರು ತಿರುಮಲೈ ಹೋಯ್ ಬಕ್ಕ ವಿಡಿಯೋ ಅಲ್ಪೆ ನಮ್ಮ ಜಾತ್ರೆ ತಡೆ ಇವತ್ತ ನಮ್ಮೊಂದಿಗೆ ಇದ್ದಾರೆ ಕೋಟಿಗೆ ಅಧಿಪತಿಯಾಗಿರ್ತಕ್ಕಂತಹ ದೀಕ್ಷಿತ್ ಕಂಡು ಕಾಲ್ ಮಲ್ದಿಜ್ಜಿ ಮಾರೆ ಮೇರು 5 ಸ್ಟಾರ್ ಹೋಟೆಲ್ದಾರು ಜಿಮ್ಗಾಯ್ ಬಾರೆ ಬಂಗಾರ ರೇಟ್ ಜಾಸ್ತಿ ಆಯ್ತು ನಿತ್ಯನೇ ದೇವಸ್ಥಾನ ಉಂಟು ದೇವಸ್ಥಾನ ಮೂಲಂಟ ಕಮ್ಮಿ ದಿಕ್ಕೋನು ಹೂವ ಬನ್ ಕರಿಯ ಮನೆ ದೇತೋನು ಎಲ್ಲ ನೀವು ಮದ್ಮೆ ಆಯ್ತಾ ಮುಂದೆ ನಂಟ ಕಮ್ಮಿ ಡಾಪ್ ನಿಕ್ ಒಂಜಿ ಬಡತನ ಪನ್ಪಿನ ತೂತ ಮೂಜಿ ಕನ್ನದ ಎಪ್ಪುಲ್ ಉಂಡು ರೊಲೆಕ್ಸ್ ವಾಚ್ ಉಂಡು ಅವಳು ಒಂದು ಅಯಾಬುಸ ಬೈಕ್ ಉಂಟು ಮಾತ್ರ ಅಕೌಂಟ್ ಉಂಟು ಕಾಸು 17 ರೂಪಾಯಿ ದಾ ಅನೀಸ ಸಾವಿರ ಬೀಡ ತೆತ್ಕೊರಿ ಎನ್ನ ಒಂಜಿ ಸ್ವಲ್ಪ ಕೊಂಚ ಐಸ್ ಕ್ರೀಮ್ ತೆತ್ಕೊರ್ರಿ ಆಯ್ತು ಲಕ್ಷ್ಮೀಸ್ ಕಾಮತಾಸ್ತೆ ಆಯ್ ನಮ್ಮ ನೆಕ್ಸ್ಟ್ ಕುಲಾಲ್ ಬೈಬೇರು ಜನ ಅಣ್ಣ ಬೇಕಾರೆ ಹಾಕೋನು ದೀಕ್ಷಿತ್ ಕುಲಾಲ್ ಬೋಲ ಮೆನಲೆ ಕೊಡು ಇದು ಕೊರಿಯರು ಏನೋ ಕೊರಿಯರು ಡಿಂಜರ್ ಸರ್ ఒక పిరాడు గైస్ నమక్ ఐస్ క్రీమ్ ను లక్ష్మీష్ కామత్ అండ్ సన్స్ ಮೆರ್ನಲೆ ಕೊಡು ಸ್ಪಾನ್ಸರ್ ಮಲ್ದಿರಿ ಲಕ್ಷ್ಮೀಶ್ ಕಾಮತ್ ಅಂಡ್ ಸನ್ಸ್ ಹತ್ತು ಬರ್ರಿ ರಾಧಾಕೃಷ್ಣ ಕಾಮತ್ ಅಂಡ್ ಸನ್ಸ್
ಸೋಷಿಯಲ್ ಟೀಚರ್ ಫಾಲೋ ಟೀಚರ್ ಅದು ಸೆಕ್ಯೂರಿಟಿ ಬರ್ತಾರೆ ಮುಗಿನ ಗಂಟೆ ತಗೋಲಿ ಇಲ್ಲಿ ರಡ್ಡಿರುವಾಂಡಲ್ಲ ಮಕ್ಕಳ ಮೋನೆಡು ಹುಮ್ಮಸ್ಸು ತಗೋಲಿ ಒಂದು ಕೋಡೆ ಪುಟ್ಟಿನ ಬಾಲೆ ಬರ್ತ್ಡೇ ಮುಗಿತದು ಆಡೋದು ಹುಮ್ಮಸ್ಸು ಇಲ್ಲಿ ದುಬೈ ದಂಡೆಲಾತಿ ಒಂಜಿ ಒಂದು ಪಂದೆ ಸೊ ಡೌನ್ ಟು ಅರ್ತ್ ಮಾತಿರಲ್ಲ ಭಕ್ತಿ ಗೋವಿಂದ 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 बोलो दोपहर तो बता ये अरे अंजी आपको क्या देवर नंची अब बोलो बजू बात अंजी रखी है अंजी हमें केर लपन नंची
ಸಾವು ಮಾರೆ.